ಬಲೆ ನಮ್ಮ ಇನಿ ಮಲ್ಪುಗ ಏನ ಮಲ್ಪುನು ಮೀನ್ ಫ್ರೈ ಮಶೀರ್ ಫಿಶ್. ಸಣ್ಣ ಸಣ್ಣ ಕೊಚ್ಚಿದೀರ. ಒಂತೆ ಮುಂಚಿ ಕಡೆದೀಲ. ಓ ಕಾವಲಿ ಬೆಚ್ಚ ಆಗ್ತದೆ ಮಾರೆ, ಪ್ಲೇಟ್ ಲೈಟ್ ಫೋಕಸ್. ಈ ರಾತ್ರಿ ಇಂಚ ಬೈರಸ್ ವಾಡಂ ಪೋಡಿ ಗುಡ್ಡೆಡ್ ಪೂರ ಲಾಯ್ಕ್ ಆಪುಂಡು. ಓಡಿ ಇರ್ತು ಆಟಿ ಮಾರಿ ಸರ್ ರೈ ಆತಿ. ಕೋಲಿ ಮೀನ್ ಮೀ ಅಂದ ಏತಿ ನಾನು ಲಾಯ್ಕ್ ಮಲ್ ಚರ್ಮ ಪೂರ ಜಾರದ ಮೀ ಮೀಪ ಬುಡಿಯರ. ಪ್ಲಸ್ ಶೇರ್ ಪ್ಲಸ್ ಸಬ್ಸ್ಕ್ರೈಬ್ ಮಾಡಿ. ಗಂಟೆ ಬಿಟ್ಲೆ. ಗಂಟೆ ಬಟ್ಲಿ. ಬಾಯ್. Hi guys, welcome back to the angler on board YouTube channel. ಇದು ಕೋಡೆ ನೈಟ್ ಗಾಳ ಸಿಕ್ಕಿನ ಮೀನು ಫ್ರೈ ಮಲ್ತೊಂದಿಲ್ಲ ಸಾವಿನ ಸಾರಿ ಮಲ್ಪ ಬಿದಾಡೊಂದಿಲ್ಲ. ಬಲೆ ಬಲೆ. ರಡ್ಡು ಜನ ರೆಡಿ ಆಯ್ತಿರು. ಮುಲ್ ಬರ್ಸಲ ಬರೊಂದುಂಡು. ಕೊಡೆ ಹೊತ್ತೊಂದು ರೆಡಿ ಆಯ್ತಿರು. ತೋಲಿ ಉಗ್ಗೇಲ್ ತೋಲಿ, ನೀರು ಫುಲ್ ಆತುಂಡು. ಈ ಮೀನ್ ನಿಂತುಲೆ ಗಾಯ್ಸ್. ಕೋಡೆ ನೈಟ್ ಅವು ಕರ್ಲಿಗೆತ್ತು ಫ್ರಿಜ್ ಹಿಡ್ದಿತ್ತು. ನಿಜ ನಾವು ಹಾಲು ಹಾಕು ನಂತರ ಹೋದ ಅಂಚ ಫ್ರಿಜ್ ಕರ್ಲಿಗೆತ್ತು ಫ್ರಿಜ್ ಹಿಡ್ದಿತ್ತೀನಿ. ಇದಿಲ್ಲ ಫಿರಾ ವಲ್ಫುನು. ಯಾನೇ ಬೇಲಿಲಾಗಿದ್ದೀನಿ ತುಲಿ. ಅಂಡ್ರ ಕೊಟ್ಟಿ. ಏ ಗುಜ್ಜೆ ಉಂಡಿಯ ಗುಜ್ಜೆ ಗುಜ್ಜೆ. ಪರೆಲ್ ಪರೆಲ್ ಮಶೀರ್ ಫಿಶ್. ಬುಲ ಬಲೆಯ. ಎಷ್ಟು ಮೀನ್? ಅವು ಸಾಯ್ತೀನಿ ಕುಡ ಐಕೇನೆ ನೀರು ವಾಡ್ ನೀರು. ಒಂದು ಐಸ್ ಅದು పోతుండిಯಾ. ದೊಂಕು ತಿರ್ಗ ತಿರ್ಗದಿ ತುಸೋ ನೈಟ್. ಬಕೆಟ್ ಮಾಡಿಯಾ ಬುಲ ಎಕ್ಕಡೆ ಬಾರ್ದಿ ಹೊಡಿತೀನಿ. ರೇಟ್ ಗೊತ್ತಿತ್ತು. ವೈಟ್ ವೈಟ್ ಫಾಗ್ ಆಯ್ತು ಅಷ್ಟೇ. ಲೈಕ್. ಬ್ರೈಟ್ನೆಸ್ ಕಮ್ಮಿ ಮಾಡಲ್ಲೇ ಲಾಕ್ ಮಾಡು. ಡೈರೆಕ್ಟ್ ಚುಳಿಗೆ ಪರ ಅಬ್ಜ. ಡೈರೆಕ್ಟ್ ಆಪು ಜಾ. ಆಪುಂಡು. ಏ ಫೋಟೋಸ್ ಗಿಪ್ಪು. ಇಲ್ಲಿ ರಾಕ್ ಬರಂದು ಅವು ಬೇರೆ ಪಕ್ಕ ಒಂದು ಉಮ್ಮಂತೊನ್ನೆ. ಏ ಬೇರೆ ಪಕ್ಕ ಒಂದು ಉಮ್ಮಂತೊನ್ಯ ಅಪ್ಪರ್ ಗಿತ್ತನು ಬೇರಿತ ಉದ್ದನು ತೆಗಿತನು ಸಂಯಮ ಈ ಪರ. ಕೈ ಜಾಗ್ರತೆ. ಪೂರ ಮಾಸ ಗೆತ್ತೆ ಮಾರೆ, ಮಾಸದಿಲ್ಲ ಐತಿ. ಒಂದ್ ಸೈಡ್ ಕೂತದ್ದು ಒಯ್ಪಿಯಾ ಓಲ್ ಮಿತ್ತು ಬೆರಿತ ಮಿತ್ತು ಕೂತದ್ದು ಒಯ್ಪು ಬರ್ಪುಂಡು. ಈ ರಾತ್ರಿ ಇಂಚ ಬೈರಸ್ ವಾಡಂ ಪೋಡಿ ಗುಡ್ಡೆಡ್ ಪೂರ ಲಾಯ್ಕ್ ಆಪುಂಡು. ಏನ ಬೊಣ್ಣೆ ತಿಗಲ ಕಟ್ಟ. ಬೊಣ್ಣೆನ ಇಂಚಿನ ಅಲ್ಲ. ಗೊತ್ತಾಗ. ಮೀನಿಗೆ ಹಾಕ, ನಿನ್ ಕೈಗೆಲ್ಲ ಕೊಂಡು ತಂದದ್ದು ನಾನು ತಪ್ಪು ಕೇಳದ್ದು. ಮೀನಿಗೆ ಹಾಕೋದು ತಪ್ಪು ಕೇಳದ್ದು. ಕಾಯಿನ್ ಹಾಕೋದು ಮಗ ಬೋಡೆ ಕಾಯಿನ್ ಗಾಯ್ಸ್ ಕಾಯಿನ್ ಬೋಡೆ. ಬುರಸ್ ಬುರಸ್. ಅದು ಬೂದಿ ಹಾಕರ ಅದಕ್ಕೆ ಕ್ಲೀನ್ ಬತ್ತ ಬುಲ್ಲ. ಇದು ಭಾರಿ ಎಕ್ಸ್ಪೀರಿಯನ್ಸ್ ಉಂಟು ಮೀನು ಸಮಾಲ್ ತೋಲಿ ಎಂಚ ಸಮಾಲ್ ತುಂದಿರ್ಲಿತ್ತದೆ. ಈತಿಗಿಂಜ ಬಿಸಾತಿ ಬಾತೊಂದು 4 ಕೆಜಿದ ಮೀನು. ಅವು ಒಂದು ಕೊಯ್ಯನ್ಯ. ಲಾಯ್ ಏನ ಮಸಾಲೆ ಫ್ರೈ ಮಾಡ್ತೀನಿ, ಏನು ರವೆ ಫ್ರೈ ಮಾಡ್ತೀನಿ. ತವಾ. ತವಾ ಫ್ರೈ, ರವಾ ತವಾ ಫ್ರೈ ಮಲ್ಪರೊಂಡಿಗೆ. ಪ್ರಯಾಣ ಬಿದ್ದದ್ದು ವಿಡಿಯೋ ಮಾಡ್ಕಿದ್ದಿತ್ತು ಆ್ಯಕ್ಚುಲಿ. ಆರೆ ಕಡೆ ಬೂರ್ನೆ ಸಮ ಇಜ್ಜ ಅಂದೋಲ. ಅಂದ್ರೆ ವೀಡಿಯೋ ಮಾಡ್ದೆ. ಅಂದೆ ವಿಡಿಯೋ ಉಂಟು, ಬೂರ್ನೆ ವಿಡಿಯೋ ಉಂಟು. ಆ ಒಂದು ಟೈರ್ ಹಿಂಗಾಯ್ತು, ಒಂದು ಟೈರ್ ಹಿಂಗಾಯ್ತು. ಒಂಜಿಗೆ ಬತ್ತಿದು. ಕೈ ಜಾಗ್ರತೆ. ಮಗು ಮೀನು ಸಮ ಹೇಳ್ಪಾರ ಏನೋ ಸಮ ಹೇಳ್ಪಾರ ಅಂತ ಗೊತ್ತಾಗ್ತದೆ ನಾಳೆ. ತೋಲಿ ಮೀನು ಮೀ ಅಂದ ಏತಿ ನಾನು ಲಾಯ್ಕ್ ಮಲ್ ಚರ್ಮ ಪೂರ ಜಾರದ ಮೀ ಮೀಪ ಬುಡಿಯರ. ಏ ಸೋಪ್ ಆಡ್ಲಿ. ತಿಕ್ಕಿ ತಿಕ್ಕಿ ತೊಳೆದ. ಲಾಯ್ಕ್ ಮಲ್ತೀಪ ಲಾಯ್ಕ್ ಮಲ್. ಆಯ್ ತಿಕ್ಕುನ ವಿಡಿಯೋ ಮಾಡ್ತೀನಿ. ಅದು ತುಳಿದೆ ಅದು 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 ತುಳಿ. ಬಲೆ ನಮ್ಮ ಇಲ್ಲಿ ಮಲ್ಪುಗ ಏನೋ ಮಲ್ಪುದು. ಮೀನ್ರೇ. ಹಾ, ಅದು ಒಂದು ಸೈಡ್ ಮಾತ್ರ ಇದು ನೋಡು, ದಪ್ಪವೇ ಕರೆಕ್ಟ್. ಗಾಯ್ಸ್ ತುಲೆ ಗಾಯ್ಸ್, ಪಂಜಿದ ಸುಟ್ಗೆ ಇಲ್ಲ ಕೊಂಡು ಸ್ವಲ್ಪ ಸೈಡ್ದಲ್ಲಿ ಕಿತ್ತಿದೆ ಈಗ. ಏ, ಈಚೆ ಸೈಡ್ ತಗೊಳ್ಬೇಡ ಪುಲ್ಲ. ಸೈಡ್ ತೆಗಿ, ಓ ಸೈಡ್ ಅವು ಪತ್ತಗ ಚೂರು ಪತ್ಲ ಇರು, ಚೂರು ಪತ್ಲೆ. ಕೈ ಹಿಡಿಯ ಹಿಡಿ. ಅಂಡ್ರ್ ಕುಟಿ. ಅವನಿಗೆ ಕಾಣು ಮೀನು ಮೀನು ಪದಾರ್ಥ ಮಾಡ್ಕೊತ ಹಿಡಿ ಕೇಸಿಗೆ ಮಾಡ್ತಾನೆ. ಚಕ್ಕ ತೂಲೆ ಜನರೇ ತಿನ್ರ ಆಪುಂಡು ಪತ್ರ ಆಪುಜಿಗೆ. ಲುಂಗಿಪುರ ಮಣ್ಣ ಬಿಡಿತನ್ನ. ಹಾ, ಒಂದು ಪೀಸ್. ಸಣ್ಣ ಸಣ್ಣ ಪೀಸ್ಗಳನ್ನು ಮಾಡುತ್ತಿದ್ದಾರೆ, ನೋಡಬಹುದು. ಪರೇಲ್ ಮೀನಿನ ಬರಲ್ಲ. ನಮ್ಮ ಬಲೆ ಬಲೆ ಗಾಯ್ಸ್, ಬನ್ನಿ ಬನ್ನಿ ಜನರೇ. ಜನರೇ, ಇವತ್ತು ಆದಿತ್ಯವಾರ. ಸೊ ನಮ್ಮ ಫಸ್ಟ್ ಪಾತಿರ್ನು ಅಂಚ ದಾದ ಪಾತಿರಡನ್ ಗೊತ್ತಾ ಒಂದಿಜ್ಜಿ. ಬಂದು ಕೋರ್ಲೆ. ಗುದ್ಬು. ಗಾಯ್ಸ್, ಇದು ಬಾರಿ ಮಲ್ಲ ಪರೇಲ್ ಮಲ್ಪ್ಲೆ ಮೀನ್ ಬೋಡೋಣ. ನಮ್ಮ ಫ್ರೆಶ್ ಫ್ರೆಶ್ ಮೀನ್ ತಿಕ್ಕೊಂಡು. ಸ್ವೀಟ್ ವಾಟರ್ ಅಂತ ಹೇಳೋದು. ಸ್ವೀಟ್ ವಾಟರ್ ಅದೇ. ಸೀಪೆ ನೀರು. ಗಾಯ್ಸ್, ಫಿಶ್ ಮಂಡೆ ತುಲೆ ಗಾಯ್ಸ್. ಬರಿಕಿಲ್ಲ ವಿಡಿಯೋ. ಅವೇನೆ. Guys, ಒಂಜಿ ರಡ್ಡ್ ಮೂರು ದಿನ ಇದು ಕೂಡ ಗುರಿಕಿ ಒಂದು. ಇಡೀ ಮೀನು ಫ್ರೈ ಮಲ್ಪುಗನ, ಕಟ್ ಮಲ್ಪುಗ? ಕಟ್ ಮಲ್ಪುಗ. ಇಲ್ಲಿ ತವ ಯಾವ ಜಾಸ್ತಿ? ನೆಕ್ಕೆ ಚಪಡಿ ಅಡಿ ತೂಬ ಅಣ್ಣ ಅಂದ ಅಡಿಗೆ. ಅಡಿಗೆ ಮಾಡ್ಗ. ಇದೆಲ್ಲ ಇಲ್ಲ, ಕಡಪ ಉಂಟು ಪಾಡ್ದನ. ಕ್ಲೀನ್ ಮಲ್ಪೊಡು ಗಾಯ್ಸ್. ಕ್ಲೀನ್ ಮಲ್ತದ ಮಲ್ತನ ಮಾತ್ರ ಟೇಸ್ಟ್ ಅಂದ್ ಗಾಯ್ಸ್. ಇದು clean is first. ಚಕ್. ಕೊಟ್ಟಿಟ್ಟ ರಮೇಶ್ ಬಾರಿ ಕೊಡ್ತೀನಿ. ಎಂಕಲ್ಲ ಒಂಜನ ಮಿಸ್ ಆತೇರು. ಕಾಣೆ ಆತೇರು. ಗುಡ್ಡೆ ಗುಡ್ಡೆ ಒತ್ತಡು ಉಲ್ಲೇರಿ. ಗುಡ್ಡೆ ಒತ್ತಡು ಕಪ್ಪ ರೊಟ್ಟಿ ಮಲ್ತ ಉಲ್ಲೆ. ಕಪ್ಪ ರೊಟ್ಟಿ, ಓಡ ದೋಸೆ. ಹಾ? ಅಲ್ಲ, ರನ್ನಿಂಗ್ ದೋಸೆ. ಗಾಯ್ಸ್, ಆಯ್ತಾ ಪಿರದ ಬರಂಕೆ ತುಲೆ ಗಾಯ್ಸ್. ಬೀಲಾ. ಬೀಲ ಬೀಲ guys. Fish life ಉಂಡಾ ಅಂದಿ. ಫಿಶ್ ಲೈಫ್ ನಾನ್ ಇಂಚ ಸ್ಲೈಸ್ ಪೀಸ್ ಮಲ್ಪೊಡ. ಇಂಚನ ಇಂಚ ಮಲ್ಪೊಡ, ಇಂಚ ಮಲ್ಪೊಡ ಪ್ರಯಾಣ ಆಂಗ್ಲರ್ ಬಾಟ್. ಬಕ್ಕೇನೆ ನಿನ್ನ ಲೆಪ್ ಲೆಪ್ರಾಯನೆ ಶೆಪ್ಪುನು. ನಿಗಲ ಇಂಚ. ಏನಾದ್ರು ಶೆಪ್ಪದ? ಎಂಚಿನ ಮಾರ ಅಂಡ್ರ ಕೊಟ್ಟಿಲ್ಲ. ಶೆಪ್ಪತ ಶೆಪ್ಪತ ಬೇ. ಏ, ಆಚೆ ಈಚೆ ಎರಡು ಮಧ್ಯೆ ಪೀಸ್ ಮಾಡಲ್ಲ, ಲೈಕ್ ಸುಮಾರು ಪೀಸ್ ಆಗ್ತದೆ. ತೆಲುವು ಒಂದು ತೆಲುವು. ಹೌದು, ಅದೇ ಹೇಳೋದು. ಹಾಗೆ ಮಾಡು, ಹಾಗೆ ಮಾಡು. ಅದು ಜಾಸ್ತಿ ಆಗ್ತದೆ, ಬೇಯುವುದಿಲ್ಲ ಅದು. ಅದು ಅದೆಂತದ ಕೋಳಿ ಪೀಸಾ? ಸುಮಾರು ದೊಡ್ಡದು ಮಾಡ ಬುಲ್ಲ. ಮಶೀರ್ ಪೀಸ್. ಸಣ್ಣ ಸಣ್ಣ ಕೊಚ್ಚಿದೀರ. ಒಂತೆ ಮುಂಚಿ ಕಡೆದೀಲ. ಮೀನು ದುಂಬೆ. ಮುರುದಿಲ. ದುಂಬ ಪನ್ಲೆ ಗಾಯ್ಸ್. ಗೊತ್ತಿಜಿ. ಹಳ್ಳಿ ಏರಿಯಾಗ್ಲ ಗೊತ್ತು, ನಿಕ್ಕು ಮಾತ್ರ ಗೊತ್ತು. ಫಣೆ ದುಂಬಣ ಫಣೆ. ದುಮ್ಮದ ಪದ್ಯ ಗೊತ್ತಿತ್ತು, ಕಮೆಂಟ್ ಮಾಡ್ಪ್ಲೆ ಗಾಯ್ಸ್. ನಮ್ಮ ಕರ್ದಂಬರ್ದ ಗೊತ್ತಿತ್ತು. ಒಂತೆ ಮುಂಚಿ ಕಡೆದಿಲ, ಎಣ್ಣೆ ಬೆಚ್ಚದಿಲ ಬೆಚ್ಚಾಲು. ಆನ್ ಮಲ್ಲಾಂಡವು ನನ್ನ ಸೈಜ್ ಮಲ್ಪ ಎಲ್ಲಿ ಮಲ್ಪಿದಲ್ಲ. ಎಲ್ಲಿ ಆಯ್ತು? ನಾನು ಮಲ್ಲ ಮಲ್ಪಡಿ ಕುದ್ದಾಪನ. ಅವು ಇಂಚ ಮಾಡು. ತುಂಡಿದ್ನು ಕೊತ್ತಿ ತುಳಿತ್ತು. ಎಲ್ಲಿ ಎಲ್ಲಿ ಮಲ್ಪ. ತುಂಡುಂಡೆ ಗಾಯ್ಸ್. ಮೊದಲು ಕತ್ತಿ ಹಂಗೆ ಕೊಯ್ಯ ನೀ. ಈಗ ಕಾಲು ಮೆಟ್ಟು ಕತ್ತಿ ನೀನು ಕೊಯ್ದಂಗೆ ಕೊಯ್ಯ. ಪ್ಲಾಸ್ಟಿಕ್ ಹಣ ಆತು ತಗೊಂಡ ತಗೋ. ಕಾವಲಿ ಉಂಟು. ಬೊಳ್ಳ ಬರ್ಸ ರೆಡಿ ಆಗ್ತದೆ ನಂಚಿರಿ ಫುಲ್ಲು. ತಗೊಳ್ಳಿ, ಬನ್ನಿ, ದಪ್ಪ. ಮಳೆ ಬರ್ತದೆ. ಇತ್ತ ಮನೆಗೆ. ಹಾ. ಗ್ಯಾಸ್ ಉಂಟಾ? ಕಟ್ಟಿ ಉಂಟು, ಕತ್ತಿ ಕತ್ತಿ. ಮಾತ್ರ ಇದು ಮೀನು ಲಾಯ್ಕ್ ಮಾಡಿ. ಸಣ್ಣದಾಯ್ತು. ತಿನ್ನು, ತಿನ್ನು. ಎರಡು ಇಷ್ಟೇ ದೊಡ್ಡ ಸಾಕು ಅದು. ಅದು ದೊಡ್ಡದಾಗ್ತ ಪೀಸ್, ಬೇಯೋದಿಲ್ಲ ಅದು. ಹಿಂಗೆ. ಅವು ಫ್ರೈ ಇಲ್ಲ ಸಂಜೆ. ಅದು ಸಣ್ಣದ ಕೊಚ್ಚಿ ಬಿಜಿಕ್ ಬಿಜಿಕ್ ಆಗ್ತಾ. ಇಲ್ಲ, ಗಟ್ಟಿ ಆಗ್ತದೆ. ಎಣ್ಣಿಗೆ ಬಿಡುವ ರಗಳೆ ಬೇಡ ಅಲ್ಲ. ಎಣ್ಣೆ ಬೇಡ, ನೀರು ಬಿಡುವ ಎಂತ ಆತು. ಎಂತ ನೀರ್ದ. ಎಸ್, ಇತ್ತ ಪೂರ ರಿಪೇರಿ ಮಲ್ತಾಣ. ಇತ್ತ ದೆಕ್ಕೊಂದಿಲ್ಲ, ಲಾಯ್ಕ್ ಮಲ್ತು, ಕ್ಲೀನ್ ಮಲ್ತು ತೋಲಿ ಪೀಸ್ ಓಪುಂಡಿಯ. ಈ ನೀರು ತೂಂಡ ಮೀನು ಈಜರ ಶುರು ಅಲ್ಪ. ಅಂದು ಮಾರ. ಸಾಕು. ನೀರು ನೀರು. ನಿರ್ವತಲೆ ನಿರ್ವತಲೆ. ವಾಟರ್ ಸಪ್ಲೈ ದಾರ್ ತುಲೆ ಗೈಸ್, ಮೇರೆ ಎಂಕಲ್ನ ವಾಟರ್ ಸಪ್ಲೈ ದಾರ್. ತೋಳಿ ಮೂಲು ಇದು ಫ್ರೈ ಮಾಡ್ಬೋದು ಮೀನು ಸಾರು ಅಂತ ತುಯ್ಯಾರ ಇಸ ಫ್ರೈ ಮಾಡ್ತಾರ, ರೆಡಿ ಮಾಡ್ತಾರಲ್ಲ அவங்க. ಫಸ್ಟಿಗೆ ಕಬಾಬ್ ಪೌಡ್ರ್ ಮಾಡೋಣ. ಮೀನು ಫ್ರೈ ಆಗ್ತಾವು. ಕಬಾಬ್ ಮಾಲ್ ಸುಯತ ಮೀನಿಗೆ ಕಬಾಬ್ ಸುದೆ ಮೀನು ಕಬಾಬ್ ಪೌಡ್ರ್ ಮಾಡೋಣ. ಪೌಡ್ರಿಂದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಹಾಕೊಂಡು ಹಾಕಿದಿತ್ತಲ್ಲ ನಿಮಗೆ? ಶುಂಠಿ ಬೆಳ್ಳುಳ್ಳಿ ವೇಸ್ಟ್ ಮಾಡೋದಿಲ್ಲ ತೋಲಿ. ತಾರದೆಣ್ಣೆ, ಮುಂಚಿದ ಪುಡಿ, ಉಪ್ಪು, ಬೊಕ್ಕ ಲಿಂಬೆ ರಡು ತೆತ್ತಿ, ಬೊಕ್ಕ ಒಂತೆ ತಮಕ್ ಮಂಜಲ್ ಪುಡಿ, ಪೊಡಿ. ಬೊಕ್ಕ ಮೇಯ್ನ್ ಮೀನು ಅಲ್ಲುಂಡು ತೋಲಿ. ಈ ನಾಲ್ಕು ಪೇರು ಗೊತ್ತಿಜಿ, ರಡ್ ರಡ್ ಜನ ಒಟ್ಟ ಫ್ರೈ ಮಲ್ತೊಂದುಲ್ಲೆರ್, ಎಂಚ ಆಪುಂಡು ಗೊತ್ತಿಜಿ ಸರ್. ಅದು ತತ್ರೆ ಮನೆ. ಮುಂಜಾನೆ ಯಾವ ಯಾವ ಬೋಯ್ಲ್ ಇತ್ತಲ್ಲ. ಇದೊಂದು ಕೊಯ್ ಕೊಯ್, ಇದ್ರೊಳಗೆ ಇತ್ತು ಪೂರ. ಕರೆಕ್ಟ್ ಹೊಡೈತನ್ ಗಾಯ್ಸ್, ತುಲೆ ಗಾಯ್ಸ್. ಇದು ಬೋಲ್ದಿದೆ. ತುಲೆ, ಒಂದು ಉಡೈಪುನ ಸ್ಟೈಲ್ ಪೀಸ್ ಮುರಿದಿತ್ತು, ಇಂಚ ಕೆಪ್ಪೋಡು. ರಡ್ಡೆ ತೆತ್ತಿ ಯಾವ ಪೂರ ಪೂರ ಪಣ್ಣ. ರಡ್ಡಿ ಯಾವ ರಡ್ಡಿ ಯಾವ. ಹತ್ತು ಒಂದೊಂದು ಸತಿ ಕಲ ತೂಕ ನೀರು. ಮೊಟ್ಟೆ ಮೊಟ್ಟೆ. ಏ, ಮೆಣಸಿನ ಹುಡಿ ಹಾಕ್ಬೇಡ. ಚೂರು ಹಾಕುವ. ಮಸಾಲ ರಡ್ಡು ಮಾಡ್ಯಾರ. ಇದಾಕ, ಮೊಟ್ಟೆ ಹಾಕು. ಮೊಟ್ಟೆ, ಏ ಸ್ವಲ್ಪ ಮೊಟ್ಟೆ, ಸ್ವಲ್ಪ ಮೊಟ್ಟೆ ಹಾಕ. ತತ್ರೆ ರಪ್ಪ. ಮಸಾಲೆ ತೋಲಿ ರೆಡಿ ಆಗ್ತಾನೆ. ನಾನು ಅಲ್ಲಿ ಮೀನು ಮೀನುಂಟು, ನನ್ನ ಬಾರ್ ತಿರ್ಗಾಣ ಅಂದೆ. ಈಗ ಮೀನು ಹಾಕಿ ನಿಂಬೆ ಹಾಕು. ನೋಡಿ ಗಾಯ್ಸ್, ಇವ್ರು ನಿಂಬು ಇಂಡಿಯಾದ್ರಲ್ಲಿ ಎಕ್ಸ್ಪರ್ಟ್. ನಿಂಬು ಚೂರು ಹಾಕಿದ್ದಿ ಮಾರ. ಸಾಕ್, ಕೋಡಿಗೆ ಉಂಟು ಒಂಜಿ ಪುಡ ಆಯ್ತು. ನಿಂಬು ಒಂದು ಇಂಚ ಗೆಪ್ಪುಡು. ಇಪ್ಪಡಿಯಾ ಬಿತ್ತಿಪ್ಪಡೆ ದಾದಾ. ಇತ್ತು ಪೂರ ಇಂಚ ಬದಿಕ್ ಬಾರುಡು. ಒಂಜಿ ರಡ್ಡು ಇತ್ತಿನ ಮಲ್ಲ ಮಸ್ತ್ ಇತ್ತಿನ ಕೈಪೆ ಕೈಪೆ ಹಾಕು ಬಾಯಿ ಇಂಚ ಕಲೆಯೋಡು ಬಿತ್ತು ಪೂರ ಕ್ಲೀನ್. ನೋಡಿ ಗೈಸ್, ಅವರ ಅವರ ನಿಂಬೆ ಹಣ್ಣನ್ನು ಕೊಯ್ದು ಬಿಟ್ಟಿದ್ದಾರೆ. ನಿಂಬೆ ಹಣ್ಣು ಖಾಲಿ ನೀರಿಜ್ಜಿ ಮಾರ ಚಕ್ಕಿ. ಹ್ಞೂ, ಎಮ್ಮೆನೆ ಬಿಡು. ಆಡತ್ತ ಬುಡಿಯರಿಗೆ ಅಲ್ಲ. ತುಲೆ ಗಾಯ್ಸ್, ನಿಂಬೆ ಉಂಟು, ನಾನು ಏತಡ್ಡೆ ಉಂಟು ಚಕ್. ಫ್ರೆಶ್ ಉಂಟು ಪೀಸ್. ಅಲ್ಲ ಗಾಯ್ಸ್. ಸಿಕ್. ಎಮ್ಮಿ. ಎಮ್ಮೆ ಒಲಿಯ നല്ല ಎಣ್ಣೆ ಬಿಡ್ತು ಜೇರು ಮಾರ. ಪತ್ತಿ ಪತ್ತಿ ಹಾಕೊಂಡೆ. ಏ ಪ್ರೇಣ, ಅದೆಲ್ಲ ಹಾಕಕ್ಕೆ ಆ ವಾ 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 ವಾ. ಸಾಕ ಬ್ರೋ, ಸಾಕು. ಸಾಕಂತ ಜಾಸ್ತಿ ಆಯ್ತು ಮಸಾಲೆ ಕಾಣ. ಹೌದಾ? ಕಮ್ಮಿ ಆಯ್ತು, ಕಮ್ಮಿ ಆಯ್ತು ಅಂತೇಳಿ ಮಸಾಲೆ. ತೊಂದರೆ ಮಸಾಲೆ ಅದು ಸಾಕು. ರೆಡಿ ಆಂಡಿ ಸೆ ಮುಂದೆ ಸೆ, ನಾನು ಒಂಜಿ ಅರ್ಧ ಗಂಟೆ ದೀಕ, ಬಕ್ಕ ಎಣ್ಣೆ ಬುಡ್ಕ. ಮೆಡಿ ಲಕ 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 ಲಕ. ತುಲೆ ಗೈಸ್, ಒಂದು ಮೆಡಿಟೇಷನ್ ಆವರೆ ಫಿಶ್ಗೆ. ನಾನು ಒಂಜಿ ಅರ್ಧ ಗಂಟೆ ದೀಕ, ಬಕ್ಕ ಎಣ್ಣೆ ಬುಡ್ಕ ನೆಗೆರೆ ಬಕ್ಕ ಸಿಕ್ಕಗೆ ಎಂಕುಲು ಅವ ಸಿತ್ತ ಫ್ರೈ ಕಾಯ್ಪಾರ ರೆಡಿ ಆವೊಂದುಂಡು. ಬರೀತಿಲ್ಲ ಮರೆ. ಗ್ಯಾಸ್ ಬತ್ತ ಇರ್ತದೆ. ಏ, ನಿಂಗಿಂತ ಬಾಳೆಲೆ ಬೇಕಾ? ಬಾಳೆಲೆ ಬೇಡ, ಬಾಳೆಲೆ ಬೇಡ, ಬಾಳೆಲೆ ಬೇರೆ ದಿಕ್ಕೀರಾ? ಬಾಳೆಲೆ ಸಿಗಾದು. ಐವನ್ ಹಾಕ್ ಮಾರ ಪ್ಲೇಟು ನೆಟ್ ತೆತ್ತಿತ್ರ ದಯಾ. ಇವ್ರು ಖಾಲಿ ಬಿಡೋರು ಗೈಸ್. ಬೇತಿಲ್ಲ ಮೂಲು ಬೇಡ್ದು ಪೂರ ದೀದಾತದೆ, ಮೂಲು ಕಾವಳಿ ಬೆಚ್ಚ ಆಗ್ತದೆ ಮಾರೆ, ಪ್ಲೇಟ್ ದೀದಾತದೆ ನಿಮ್ಗೆ. ಲೈಟ್ ಫೋಕಸ್ ಯಾವುದು ತೋಜ್ಜಿ. ಅವು ಗೆಪ್ಪಲೆಯಾ? ತೆಗಿ ತೆಗಿ, ಮುಚ್ಚಳ ತೆಗಿ. ಇತ್ತ ಆಡು ಇತ್ತ ಗೆಪ್ಪುಗ. ಏ ಬುಡಿ ಅಪ್ಪಾಜಿ. ಗೋಲಿ ಎಡ್ಡೆ ಮಸಾಲೆ. ಎಣ್ಣೆ ಆಯ್ತು. ಆಯ್ತು. ಚೆಕ್ ಕರೆಂಟ್. ಚೆಕ್ ಕರೆಂಟ್ ಉಂಟು ಗಾಯ್ಸ್. ಲೈಟ್ ಮಾಡಲಿ ಗೈಸ್, ಎಣ್ಣೆ ಮಾಡಲಿಯಾ? ಮುಂಚೆ ಬೆಚ್ಚ ಅವು. ಖಾರದಿಂದ ಶುರು ಮಾಡ. ಕರೆಂಟ್. ಪರಿಶುದ್ಧ ತೆಂಗಿನ ಎಣ್ಣೆ. ಫ್ರೈ ಮಲ್ಪನವ್ರು ಬಾರಿ ಫಾಸ್ಟ್ ಇರ್ತದೆ, ಜಾಕೆಟ್ ಪೂರ ಬಾಡು. ಹುಬ್ಳಿದಾರೆ ಹುಬ್ಳಿ, ನನ್ನ ಕೈ ಪೂರ ಮಾಡಬೇಕು. ಗೈಸ್. ಹಾ ಮೀನು ಬಿಡಿಯ ಮಿತ್ ಬಾದ ಮಿತ್ ಬರಡು ಮೀನು. ಮೀನು ಬರ್ತಾನೆ ಬಿಡು. ತಿರ್ಗ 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 ತಿರ್ಗ. ತಿರ್ಗಾ ಬಿಡಿಯಾ. ತಿರ್ಗ. ತಿರ್ಗಾದ. ಅವತ್ಯ ಮೀನು ಮಸಾಲೆ ತಿರ್ಗ. ಮೀನು ಮಸಾಲೆ ತಿರ್ಗಾ ಬರ ಮಸಾಲೆ ತಿರ್ಗಾ ಬಿಡು ಮರ ಬರ ಫುಲ್. ಫುಲ್ ತಿರ್ಗ ಫುಲ್. ಮೀನು. ತಿರ್ಗಾ. ಹೋಗುಡಿ ಇರ್ತು ಆಟಿ ವಾರಿ ಸರ್ ಫ್ರೈ ಆತು ಸರ್ ಲಾಯ್ಕ್. ಇಲ್ಲಿ ನಂದು ಕಾವಲಿ ಬಿಸಿ ಆಯ್ತು ಅಲ್ಲಿ. ಫ್ರೈ ತವಾ ಫ್ರೈ ತವಾ ತವಾ. ಮೊಬೈಲ್ ಮೊಬೈಲ್ ಬಿಚ್ಚಿ ಫ್ಲಾಶ್ ಬಂದ ಅಪ್ಪನಿ ಸರ್. ತೂಲೆ ಗಾಯ್ಸ್ ಬಾರಿ ಪರಿಮಳ ಬರೋದುಂಟು ಇಂಚ ಬೀಜ ಬಿಡೋದು. ಎಂತ ನಿಂದು ಬೀಜ Buttler English Buttler ಹಾಂ ಯಾವಣ ಯಾವ ಮೂಜಿ ಯಾವ ತಿರ್ಗಾರ ಬಂಗ ಹಾಕೊಂಡು. ಹೆಂಗ ದೆಕ್ಕರೆ ಬೋಡತ್ತ. ಅಲ್ಲ ಇನ್ನು ಬಿಡುದು ಬೇಡದ ಉಳೋದಕ್ಕೆ. ವಿಡಿಯೋ ಮಲ್ಪ ಮೊಬೈಲ್. ಮೂಲು ಉಲಾಯ್ಡ್ ತವ ಫ್ರೈ ಒಂದೊಂದು ತೂವಲಿ ಮೂಲು ಪಿದಾಡ್ ಬೊಳ್ಳ ಬರ್ಸವರ ತೂವಲಿ ಎಡ್ಡ ಕಾಂಬಿನೇಷನ್ ಫ್ರೈ ಇಲ್ಲ ಬರ್ಸಲ್ಲ ತಿಂಡ್ರೆ ಲಾಯ್ಕ್ ಆಂಶ. ಗಾಯ್ಸ್ ಇಂಚ ತೂಂಡ ಮಗಳು ಮಲ್ತುಂಡ ತೂಂಡ ಬಂಜಿಗೆ ಹಾಪುಜಿ ಮೀನು ಫ್ರೈ ತಿಂದ್ರೆ ದಾಟ ದಾಲ ಹಾಕೋದು. ಒತ್ತದ್ಲ ಒತ್ತ. ಇದು ಆಮ್ಲೆಟ್ ಆಯ್ತು, ಮೊಟ್ಟೆ ಜಾಸ್ತಿ ಆಯ್ತಾ? ಇದೆಂತದ ಆಮ್ಲೆಟ್? ಮೊಟ್ಟೆ ಜಾಸ್ತಿ ಆಯ್ತು. ಎಂತ ಹಾಕಿ ಬಿಡು ಎಣ್ಣೆ ಹಾಕಿ ಆಯ್ತಾ? ವರ್ಷನೇ. ಬೆಚ್ಚ ಮನಸ್ಸಾ. ತೂವಲಿ ಒಂಜಿ ರೌಂಡ್ ದಾಂಡಿ ಸರ್. ಕರೆಕ್ಟ್ ಆಯ್ತಾ? ಜಾಸ್ತಿ. ಬಿಡಿ ಬಿಡಿ. ಕರೆಕ್ಟ್ ಆಯ್ತಾ? ಇಂದು ಕಾಣ ಟಾಪ್ ಆಯ್ತು ಗೊತ್ತಾ? ರುಚಿ ಹಂಗಿತ್ತಾನ. ವಾ. ಈ ಸಾಕು ಸಾಕು ಜಾಸ್ತಿ ಆಯ್ತು. ಸರ್ ಕೊಡೊಂಜಿ ರೌಂಡ್ ಕೊಡೊಂದಲ್ಲ. ಏನನ್ ಫೇಮಸ್ ಮಾಡ್ತೀಯ ಅಡುಗೆ ಮಾಡ್ತಾನೆ. ಏನಣ್ಣ ಮಾತ್ಮೇಗ ಅಟ್ಲಿತ್ತಿನ ಬನ್ಲಿ. ಹಂಗೆ. ಕಾಲು ಮೀನು ಫ್ರೈ ಬಿಟ್ರೆ ಮಾತ್ರ. ಮೀನ್ ಫ್ರೈ. ತುದೆತೆ ಮೀನ್ ಪೂರ ಫ್ರೈ ಆವಡಾಣ ಒಮ್ಮೆ ಲೆಪ್ಪಲೆ ತೂವಲಿ ಒಮ್ಮೆ ನಂಬರ್ ಬಾಡು ಡಿಸ್ಕ್ರಿಪ್ಷನ್ ನಡೆ. ಡಿಸ್ಪ್ಲೇ ಇಟ್ಟದಾ? ಫ್ಲಾಶ್ ಬಂದಂಡಿ ಮೊಬೈಲ್ ಬಿಚ್ಚಂಡಿ. ಗುಡಿಯರಿಗೆ. ಕೊಡಂಜಿ ರೌಂಡ್ ಕೊಡೋದಿಲ್ಲ ಸರ್. ಇನ್ನೊಂದು ಬಿಡ ಇನ್ನೊಂದು ಬಿಡ ಕಡಿ ಇನ್ನೊಂದು ಸಲ ಬಿಡ್ಲ. ಇಲ್ಲ ದೊಡ್ಡ ಪೀಸ್ ಇಪ್ಪುದು ಅದು. ಇನ್ನೊಂದು ಸಣ್ಣದು ಬಿಡು. ಸಣ್ಣದು ಯಾವ್ದು ಇಲ್ಲ. ಅದೇ ಬಿಡು. ಬಿಡು ಬಿಡು ಅದು ನಾಲ್ಕು ರೌಂಡ್ ಮಾಡೋದು. ಹಾ, ಅದೇ ಬಿಡು ಅದೇ ಬಿಡು. ಹಂಗೆ. ಇನ್ನೊಂದು ಬಿಡ್ಲಕ್ಕೆ ಇದನ್ನ ಸಣ್ಣದಿತ್ತು. ಅದ್ರ ಮೇಲೆ ಹಾಕ್ಬೇಡ ಮೇಲೆ ಹಾಕ್ಬೇಡ ಮಸಾಲೆ ಬಿಡು. ಅದು fix fix. ಇದು ಫ್ರೈ ಆಲ್ಮೋಸ್ಟ್ ಆನ್ ಬರ್ತಂಡೆ ರೆಡಿ ಕೊಲ್ದೇರ್ ಮೂಲ್ ಪೂರ ಬಾಯ್ಡ್ ಜೊಲ್ಲೆ ಜತ್ತೊಂದುಂಡ ಏನು ತೋಲಿ. ಇದೆರಡು ಸಪ್ರೇಟ್ ಬಿಡು ಅಲ್ಲ. ಬಿಡು ಬಿಡೆ. ಇಲ್ಲ ಇಲ್ಲ ಬೇಡ ಬೇಡ ಫುಲ್ಲ. ಓಯ್ ನುಪ್ಪಲತ್ಲೆ ಓಯ್ ನುಪ್ಪಲತ್ಲೆ ಬಡ ಕುಮಾರ. ಮೂಲ್ ತೋಲಿ ಫ್ರೈ ರೆಡಿ ಉಂಟು ನೀರು ನೀರಲ್ಲಿ ಪೂರ ವಾರ್ದು. ಎಂಚ ಭೂತದಿ ನಾವು. ಅವು ಬಚ್ಚಿ ಬರಸ. ಓಯ್ ಓಪನ್ ಬಾಕ್ಸ್. ನಾನೇ ಸೆ ಒಂದು ಟೇಸ್ಟ್ ಎಂಚ ಆತಂದು ತೂಕ ಉಪ್ಪು ಉಣಸು ರೆಡಿ ಆತಿ. ಸೂಪರ್ ಗಾಯ್ಸ್ ಎಡ್ಡೆ ಟೇಸ್ಟ್ ಗಾಯ್ಸ್ ಹಲ್ವ ತಿನ್ಲಕೊಂಡು. ತೋಲಿ ಮೀನ್ ಫ್ರೈ ಹಲ್ವಾ ತಿನ್ಲೆಕ್ಕ ಅಪ್ಪನಿಗೆ. ಅಲ್ಲದಿತ್ತಲ್ಲ side side decoration ಮಲ್ತೊಂದು guys ತುಲೆ decoration ದಾರಿ ಪ್ರಜ್ವಲ್ ನಾಯ್ಕ್. ಎಂಚ ಆತು ಹಾಂ ಭಾರಿ ಸೂಪರ್ ಆಗ್ತದೆ ಮಾರ್ರೆ. Butter butter. Button ಮಾಡಿದ್ರೆ ಏ ಗೈಸ್ ಬಲೆ. ಆಡೆ ಪೂರಾನ ರಡ್ಡುಂಡು. ರಡ್ಡು ಎಂಕಲ್ ಒಂಜಿ ಜನ ಉಂಡು ಅವು ಬರ್ಪುಂಡು ಐದು ದಿವಪುಂಡು. ಪುಲೆ ಉಂಟು. ಹಾಂ ನಾನು ಇನ್ನಿತ ವೀಡಿಯೋ ಹಿಡಿತೀನಿ ನೆಕ್ಸ್ಟ್ ವೀಡಿಯೋ ಇಡ್ತೀನಿ. Until take care bye bye see ya. ಒಂದು ವೀಡಿಯೋ ನಿಗಲ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಗಂಟೆಗೆ ಮಗ ಗಂಟೆ ಬಿಟ್ಲೆ. ಗಂಟೆ ಬಟ್ಲಿ. ಬಾಯ್ ಗಾಯ್ಸ್. ಮೇನಾ ಎನ್ನತ್ತು ಮೇನಾ ಬಾಯ್. ಬೊಕ್ಕ ಒಮ್ಮೆನೆಲ್ಲ ಗಂಟೆ ಬಟ್ಲಿ. Yeah.